ಏಯ್ ರೂಬಿ ಚಪ್ಪಣ್ಣಲ್ ರೂಬಿ ಅದು ಮಲ್ಲಲ್ ಸೋನು ಅವು ಇರು ಅವು ಏರು ಲವ್ ಯು ಪನ್ನ ಏರಿ ಗೊತ್ತು ಬೇಲೆ ಪನ್ನಗಳು ಪಂತೀರ ಅಣ್ಣಲ ಶೆಟ್ಟಿನ ಅಣ್ಣನೇ ಶೆಟ್ಟಿ ನಾನು ಕೊಂಕಣಿ ಅವು ಏರು ಮಿಗ್ದಿಯ ಎನ್ನ ಮೈತಿದಿ ಮಿಗ್ದಿ ಎರಡ್ಲ ಒಂಜೆ ಇಂಕ ಅವಿ ಮೈತಿದಿಲ್ಲ ಮಿಗ್ದಿದ ಪೂರ ಸುಧೀರ್ ಶೆಟ್ಟಿ ಅವು ಏರು ಬಿ ಪೂರ ಪಿರಡ್ದು ಒಂದು ಮೈತಿದೆ ಒಂದು ಮಾಮಿ ವ್ಯಾರ್ ಆರ್ ಯು ಐ ಆಮ್ ಫ್ರಮ್ ಬೈಲೂರು ನಾನು ಹೊರ ತೆತ್ತಿನತ ಹೌ ಡಿಡ್ ಯು ಪ್ರಪೋಸ್ಗೆ ಹೌದೇ ಪಲ್ಲವಿ ಆಚಾರ್ಯ ಹೋಮಿ ಮಾಮಿ ಬತ್ತೀರಾ ಹಂದಿ ಬತ್ತೀರಿ ಲಕ್ಷ್ಮಿ ಬಂದ್ಪುನಾರ್ ಮ್ಯಾಂಗ್ಳೂರು ಬಂತೀರು సిస్టర్ మీరు లక్ష్మీ దేవిలా ఉన్నారు అమ్మ తెలుగు తమిళ మలయాళం ಗೊತ್ತು ಪಲ್ಲವಿ ಆಚಾರ್ಯ ಹೋ ಹಾಯ್ ಅಮ್ಮನ ದಾದೆ ಕಂತರು ಮರ್ಮಲೆಗ್ ಮಗಲೆಗ್ ಅಲ್ಲ ಮುಲ್ ಕೈಟ್ ತಿನ್ಪೋನ ಇಲ್ಲ ಅಣ್ಣಲ ಇಂಚನೆ ಇಪ್ಪುಲೆ ಖುಷಿತ್ ಥ್ಯಾಂಕ್ ಯು ಸೋ ಮಚ್ ಸೇಮ್ ಎಂಕ್ಲೆನ ಇಲ್ಲಡು ಡಾಗ್ ಉಂಡು ಪುದರ್ ರೂಬಿ ಬ್ರೆಡ್ ಅವೇನ ಸಿಸ್ತು ಇನ್ನ ಬ್ರೆಡ್ ಪನ್ಪುನ ಫ್ರೆಂಡ್ ಕೊಡ್ತೀನಿ ಓ ಅಂದು ಹಿಂಗೆ ಅರ್ಥ ಇದೆಯೇನ ಶಿಸ್ದು ಇನ್ನ ಗೊತ್ತಾಯ್ತು ಹೆಂಗೆ ಇನ್ನಂದು ರವಿಕಾಲ ಪೂಜಾರಿ ಮಾಮಿ ಬಂತೇರು ಎಂಚೊಲ್ಲಾರ ಕೈರು ಹುಷಕ್ಲಾರ ಐ ಆಮ್ ಗರ್ಲ್ ನಾಟ್ ಬಾಯ್ಗೆ ಗರ್ಲ್ಗೆ ಎಂಚ ಮೆಸೇಜ್ ಮಲ್ಪಡೋದು ನಂಗೆ ಕಾಮನ್ ಸೆನ್ಸ್ ಇಜ್ಜ ಅವು ಇರು ಪನ್ನು ಐ ಲವ್ ಯು ಒಂದು ದಾಯ ಪನ್ನ ಯಾನು ಅಲ್ಲಿ ಪಂಡೆ ಅವು ಏರ ಪನ್ಪನೆ ಬೇಲಿ ಪನ್ನೆ ದಾದಂತ ಇಂಕ್ ಬೊಕ್ಕ ಎನ್ನ ಪಾರ್ಟ್ನರ್ ಲಾಂಗ್ ಡಿಸ್ಟೆನ್ಸ್ ರಿಲೇಷನ್ಶಿಪ್ ಉಡುಲ್ಲ ಅಕ್ಕ 2 years and 5-6 months ಒರ ಮೀಟ್ ಆಪ ಅಕ್ಕ ಅಂದ ಎಡ್ಡವಾಡು ಅವು ಖುಷಿ ಅವು ಮೋಕಿದ ಆಸ್ತಿ ದೂರ ಇತ್ತಂಡ ರಾಜು ಪನ್ಪುನಾರ್ ಹಾಯ್ ಹೆಲೋ ಪಂತೀರ ಹಾಯ್ ಪಲ್ಲವಿ ಆಚಾರ್ಯ ಎಂಕಲ ಬೋಡಿ ಐಸ್ ಕ್ರೀಮ್ ದೇ ತಿನ್ಲೆ ಸನ್ನಿಧಿ ಪನ್ಪುನಾರ್ ಆ್ಯಕ್ಚುಲಿ ನನಗೆ ತುಳು ಬರೋದಿಲ್ಲ ನಿಮಗೋಸ್ಕರ ತುಳುವಲ್ಲಿ ಮೆಸೇಜ್ ಮಾಡೋದು ಸೀಸ್ ಹೌದಾ ಥ್ಯಾಂಕ್ ಯು ಸೋ ಮಚ್ ತುಳು ಬರೋದಿಲ್ಲದೆ ಹೇಗೆ ತುಳುವಲ್ಲಿ ಮೆಸೇಜ್ ಮಾಡ್ತೀರಾ ಸಿಸ್ಸು ಬ್ರೆಡ್ ಸ್ಮಾಲ್ ಡಾಗ್ ಮಸ್ತ್ ಫ್ರೆಂಡ್ಲಿ ಅಂದೆ ಶೋಕುಂಡ ಅವು ಫಾರಿನರ್ಸ್ ದ ನಾಯಿ ಮತ್ತೆ ಇಪ್ಪು ನಂಚನ ಇತ್ತನ ಹೆಂಗೆ ಕೊರ್ಲೆ ದುಡ್ಡು ಗತ್ತು ಫ್ರೀಟ್ ತಿನ್ಲೆ ಎಕರ್ಡಿಚ್ಚ ಕಾತೊಂದಿತ್ತಾರತ ಭೋ ಅಂತ ಮತ್ತೆ ಇಜ್ಜವಿ ರೀನಾದೇವಿ ಹಾರ್ಟ್ ಕಡಬಿಡ್ತೀರು ಎನ್ನಲ್ಲ ಹಾರ್ಟ್ ಹಂಗೆ ಹೆಂಗೆ ಸಮ ಪತ್ತಾರಲ್ಲ ಅಂದೆ ಹರೇಕ್ ಮಾತ್ರ ಬೊಕೆರಿಗ್ಲ ಪೂರ ಜನಕ್ಕಲ್ಲ ಪೊಣ್ಣುಲೆಗ್ ಮಾತ್ರ ರವಿಕಲಾ ಪೂಜಾರಿ ಹಾಯ್ ಎಂಚೊಲ್ಲ ಯನುಷರ್ಲ ಕೈರಂಚೊಲ್ಲರ್ ವೇದಿಕಾ ಪನ್ಪುನರ್ ಪ್ಲೀಸ್ ಸ್ಪೀಕ್ ಇನ್ ಇಂಗ್ಲೀಷ್ ಆರ್ ಹಿಂದಿ ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಯುವರ್ ಲ್ಯಾಂಗ್ವೇಜ್ ಓಕೆ ಏರ್ ಬಂದೇರು ಐ ಆಮ್ ಬಾಯ್ ನಾಟ್ ಗರ್ಲ್ ಓಕೆ आप कहाँ से हो ಬೈಲೂರು ರಮ್ಯಾ ಎಂಚೋಲ್ಲರು ಹುಷಾರುಳ್ಳ ರವಿಕಾಲ ಪೂಜಾರಿ ಪಾಪ ಮಾಮಿ ಅಂದೆ ಇತ್ತ ಬತ್ತ ಸಾಕಣ್ಣರು ಕೂತೊಂದೇರು ದ ಲೆಜೆಂಡ್ ಹಾಯ್ ಪಂತೇರು ಹಲೋ ಅಡ್ಮೈರಿಂಗ್ ಚೌ ಹಾಯ್ ಮಸ್ತ್ ಖುಷಿ ಅಂಡಿ ಬತ್ತಿನ ಏಪರ್ ಒಂಜಿ ಲೈವ್ಗೆ